వెంకు పనమురు ఇలా ఊరు పోతుంది ಸೀದಾ ಬರ್ತದೆ ಹೋಗ್ತಾನೆ ಟೆಂಪಲ್ ಇಪ್ಪು ನೆಟ್ಟೆ ಆಲ ಗೊತ್ತಿಜ್ಜದೆ ಮಾತ್ರ ಈಗ ಬರ್ರೇನೆ ಅಲ್ಲಿ ತಿಳ್ಕೊಂಡಿಲ್ಲ ಏರಾಗ್ಲ ಗೊತ್ತಿಜ್ಜಿ ಯಾಕಡೆ ದೇವಸ್ಥಾನ ಅಂಚನೆ ಓಡಿ ಓಡಿ ಹೋಗ್ತೀನಿ ಹೋಗ್ತಿದ್ದಾರೆ ಎಂಚಿನ ಸೂಪರ್ ಸಾಯ್ತದ ಬದುಕಲ ಕಾತನು ಮಾರಸ ವಿಸ್ಮಯಗೆ ಎಂಟ್ರಿ ಕೊರ್ನಾಗ ನಿಕ್ಲೆಗ್ ಕೆಲವುದಕ್ಲೆಗ ಅವು ಎಂಕ್ಲೆ ವಿಸ್ಮಯಗ ಟೂರು ಪ್ಲ್ಯಾನ್ ಮಲ್ತೊಂದುಲ್ಲ ಪಂಡೈತೆ ಹಾಲಿಡೇಸ್ ಅತ್ತೆ ನಿಕ್ಲೆಗ್ಲ ಪ್ಲ್ಯಾನ್ ಮಲ್ತೊನೊಲಿ ವಿಸ್ಮಯ ಟೂರು ಗುಪ್ಪುನು ಸೊ ಮಲ್ಲಕ್ಲೆಗ್ ಏತ್ 790 ರೂಪಾಯಿ ನನ್ನ ಜೋಕ್ಲೆಗ್ 650 ರೂಪಾಯಿ ಬೊಕ್ಕ ಈ ಮಸ್ತ್ ಪ್ರಾಯದಕ್ಲು ಉಪ್ಪಾಯಿ ರತ್ತೆ ಒಂಜಿ ಐವ ಅಜ್ಪೋರ್ ಶಾಂಚಪುರ ಎತ್ತಂಡ ಜಸ್ಟ್ 500 ರೂಪಾಯಿ ಎಂಟ್ರಿ ಫೀಸ್ ಪನೊಂದು ಪುನಿಯಾನ್ ಎಂಕಲಿಗೆ ಬಸ್ಸಿಗೆ ಮಾತ್ರ 20,000 ಆತಂಡು 31 ಜನ ಇಟ್ಟು ಶೇರ್ ಆತನಂತ ಅಂಚಾದು ಕಮ್ಮಿ ಆತನಂತ ಬೊಕ್ಕ ಅಲ್ಪ ನಿಕ್ಲೆಗ್ ಆ ಪ್ಯಾಕೇಜ್ ನಿಕ್ಲೆ ಎಂಟ್ರಿ ಫೀಸ್ ಇಪ್ಪುನತೆ ಅವೇಟು ನಿಕ್ಲೆಗ್ ಮನಸ್ಸು ಮಾತ ಇಜ್ಜಿ ಆ ಮನಸ್ಸು ಬೇತೇನೆ 110 ಉಂಡು ಫುಲ್ ಮೀಲ್ಸ್ ವಿತ್ ಪಾಯಸ ಸೊ ಜಸ್ಟ್ ನಿಕ್ಲೆಗ್ ಇನ್ಫಾರ್ಮೇಷನ್ಗೆ ಇಪ್ಪಡು ಪಂದು ಮಾತ ಪನೊಂದುಲ್ಲೆ 110 ಅಲ್ಪ ಆಪುಂಡು ಬೊಕ್ಕ ನಿಕ್ಲೆಗ್ ಉಲಾಯಿ ಪೋಯಿ ಬೊಕ್ಕ ನಿಕ್ಲೆಗ್ ಒಂಜಿ ಡ್ರೆಸ್ಸಿಂಗ್ ರೂಮ್ ಪಂದ್ ಬೋಡತೆ ಅಲ್ಪ ಒಂಜಿ ಲಾಕರ್ ಕೊಡ್ಪೇರು ನಿಕ್ಲೆಗ್ ಪಂಡ ನಿಕ್ಲ ಪರ್ಸ್ನಲ್ ಥಿಂಗ್ಸ್ ಮಾತ ದಿಯರೆ ಸೊ ನಿಕ್ಲೆ ಒರಿ 2 ಜನ 3 ಜನ ಅಂಚಪುರ ಎತ್ತನ ನಿಕ್ಲೆಗ್ ಒಂಜಿ ಲಾಕರ್ಗೆ 200 ರೂಪಾಯಿ ಆಪುಂಡು ಓಲ್ ನಿಕ್ಲ್ ಒಂಜಿ ಗಾಡ್ರೇಜೇ ದೆತ್ತೋ ನೋಡು ಪಂದಿತ್ತಂಡ ಮಸ್ತ್ ಜನ ಇಪ್ಪಾರತ್ತಿತ್ತ ಫ್ಯಾಮಿಲಿ ಇಂಕ್ಲಿತ್ತೆ 31 ಜನ ಇತ್ತ ಅಂಚಾದು ಸೊ ಐಟ್ ಬಾಯ್ಸ್ ಬೇತೇನೆ ಗರ್ಲ್ಸ್ ಬೇತೇನೆ ಸೊ ಎಂಕ್ಲೆಗ್ 500 ರೂಪಾಯಿ ಆಂಡ್ ಫುಲ್ ಒಂಜಿ ಗಾಡ್ರೇಜ್ ದೆತ್ತೊನ್ನೆಕ್ ಐದು ಬುಕ್ ಅಲ್ಪರ್ದು ಬೊಕ್ಕ ನಿಕ್ಲೆಗ್ ಫಸ್ಟ್ ಮಧ್ಯಾಹ್ನ ಮುಟ್ಟ ಎಂಕ್ಲೆಗ್ ಈ ಕರೆಂಟೆಡ್ ಪಂಡ ಜಾಯಿಂಟ್ ವೀಲ್ ಅಂಚಿನ ಮಾತ ಒಪ್ಪುಂಡತೆ ತೊಟ್ಟಿಲ್ ಸೊ ಅಂಚಿನ ಮತ್ತೆ ಗೇಮ್ಸ್ ಜಾಸ್ತಿ ಇತ್ತಂಡು 3D ಹಾರರ್ ಝೋನ್ ಕೆಲವುದು ನಿಕ್ಲೆಗ್ ಬೊಡಿದು ಪೋಪುನ ಅತ್ತು ಉಂಡು ನಿಕ್ಲೆಗ್ ಟೈಮೇ ಯಾರುಜಿ ಆತ್ ಅಲ್ಪ ಗೇಮ್ಸ್ ಉಂಡು ಎಂಟರ್ಟೈನ್ಮೆಂಟ್ ಅಂತ ಉಂಡು ಫಸ್ಟಿಗೆ ಎಂಕ್ಲೊಂಜಿ ದೇವಸ್ಥಾನಕ್ಕೆ ಪೋಯ ಪರಶಿನ ಕಡವ ಪಂದು ಸೊ ಫಸ್ಟ್ ಎಂಕ್ ಸಾದಿ ತತ್ತೀನಿ ಸೀದ ಸರ್ತ ಪೋಯಿನೇನೆ ನಮಕ್ ಗಾಡಿ ಬೈದೊಲಿತ್ತಿನದ ವೆಂಕು ಪಣಮುರು ಇಲ್ಲ ಊರು ಹೋಗ್ತೀನಿ ಸೀದಾ ಬರ್ತದೆ ಹೋಗ್ತಾನೆ ಟೆಂಪಲ್ ಇಪ್ಪು ನೆಟ್ಟೆ ನೆಟ್ಟೆ ಮುಕ್ಕಲೆ ಪೂರ ಪೋಯಿನೆ ವೆಂಕು ಪಣಮುರು ಇಲ್ಲಕ್ಕ പോകുന്നില്ല എങ്കില് വിസ്മയ റീച്ചായ ಫುಲ್ ಡೀಟೇಲ್ಸ್ ಕೊರ್ಪನಿಗಲ ನೆಕ್ಸ್ಟ್ ಬರ್ಪುನದ ಇತ್ತಂಡ ಎಂಕುಲು ದೇವಸ್ಥಾನ ಪೋಯಿನರ್ದು ಲೇಟ್ ಆಯ್ನಿ ಮುಲ್ಪ 11 ಗಂಟೆಗೆ ಎಂಟ್ರಿಗೆ ಮುಲ್ಪ ಲೀಸ್ಟ್ ಪೂರ ಮಲ್ತೊಂದ ಏರ್ ಪೂರ ಕಾಸು ಕೊಡ್ತೇರು ಊರೆಲ್ಲ ಕೊರಿಯರತ್ತ ಮಾತ ಪಿರೋಡ್ ಬರೋದಿಲ್ಲ ರೀ ಎಂಕುಲು ಮಾತ್ರ ದುಂಪೋಂದಿಲ್ಲ ಮುಜ್ಜಾನ ಫೈನಲಿ ರೀಚ್ ಆಯ ಎಂಕಲು ಡುಮ್ಮೆ ಕುಲ್ದೆ ಡುಮ್ಮೆ ಉಂತದೆ ಬ್ಲಾಕ್ ಆಲ ಗೊತ್ತಿಜ್ಜದೆ ಮಾತ್ರ ಈಗ ಬರ್ರೇನೆ ಅಲ್ಲಿ ತಿಳ್ಕೊಂಡಿಲ್ಲ ಏರಾಗ್ಲ ಗೊತ್ತಿಜ್ಜಿ ಯಾಕಡೆ ದೇವಸ್ಥಾನ ಅಂಚನೆ ಓಡಿ ಓಡಿ ಹೋಗ್ತೀನಿ ಗೊತ್ತಿಜ್ಜಿ ನನ್ನ ನಿಖಿಲ್ ಬನ್ನಾಗ ಏನೊಂದು ಗೊತ್ತಿಜ್ಜಿ ನಂಡಕ್ಕೆ ಏನ್ಲ ಯಾ ಪನ್ಪೆ ನನಗೆ ಬಂದದ ಯಾನಿ ಪನ್ಪೆ ಮುಲ್ಪೆತ್ತೆ ಜಪ್ಪೆರುಂಡು ಯಾನಿ ವಿಡಿಯೋ ಮಂತೊಂದು ಪೋಂಡ ತಿರ್ತುಪ್ಪೆ ಬೊಕ್ಕ ವಿಡಿಯೋ ಪನ್ಪೆ ಬಾಯ್ ಮಾತುಲ್ಲ ಗ್ಯಾಂಗ್ ಮೂಲೆ ಇರ್ತಿಲ್ಲ ಒಳ್ಳೆರು ಬ್ಲಾಕ್ ಡ್ರೆಸ್ ಏರ್ ಮಾತಾ ಬರ್ದೇರಿ ಎಂಕಲ್ ಆಗಲೇ ಪೂರ ಏನ್ ಬೇಡ್ದಾನೆ ಚೇಂಜ್
ಇದು ಗುಂಪಿಗೆ ಸೇರದ್ದು ಆಚೋಗ ವಾಪಸ್ ಗೌರ್ಮೆಂಟ್ ಬಸ್ ಹೆಂಚಿನ ಬೆಗರ್ನಿ ಅದ ಗೌರ್ಮೆಂಟ್ ಬಸ್ ಐನೂರು ದುಡ್ಡಿಂದ ಬತ್ತಲ್ಲಿ 1,500 ಕೊಡ್ಲಿ ಗೌರ್ಮೆಂಟ್ ಬಸ್ ನೋಡಿ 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 ತೂಲೆ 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 ಇಂಚ ಉಂಡುಳ ಹೋಗ್ತಿದ್ದಾರೆ ತೂಲೆ ನಾಡೋ ನಾಡೋಲ್ ಪೋಂದಿಲ್ಲ ಮಿರರ್ ಮಿರರ್ ಮ್ಯಾಜಿಕ್ ಗೆ ದಾಯ್ತ ಗೊತ್ತಿಜಿ ಒಯ್ಟೆ ಪೋಂದಿಲ್ಲ ರೈತೆ ಬರೋದಿಲ್ಲ ಇಂಕುಲು ಗ್ಲಾಸ್ ತಾಗಂಡ ಪೋಂಡು ದಿಂಬಿರ್ ಮೂರಲ್ಲ ಹೆಂಗ ಹೋಗ್ತಿಲ್ಲರಾವ ಒಯ್ಟೆ ಇಟ್ಟೆ ಪೋಯಿಲ್ಲ ಗೊತ್ತಿಲ್ಲ ಒಯ್ಟೆ ಇಟ್ಟೆ ಪೋಯಿಲ್ಲ ಮ್ಯಾಜಿಕ್ ಕತ್ತಲೆ ಕರ್ಕುಡಿ ಕೂಡ ಒಂದು ಗ್ಲಾಸ್ ಕಡೆ ಮಾರಲಿ ಒಂದು ಪೋಯಿನೆಟ್ಟೆ ಬಂದಿಲ್ಲ ಗಾಯ್ಸ್ ಹೊರ ತೂಲೆ ಇಂಚಿ ಮಾತಾ ಯೋ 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 ಎಂಕಲಿತ್ತೆ ಹೂ ಅಡೆ ಪೋಪ ಒಡೆ ಯೋಚನ ಅಡೆ ಪೋಡು ಆ ಉಲ್ಟಾ ಪಲ್ಟ ಎಂಕ್ಲೇನು ಉಲ್ಟಾ ಪಲ್ಟ ಬಂದು ಉಟ್ಕೊಂಡುಗೆ ವಿಘ್ನೇಶ್ ಅಣ್ಣ ಎಂಚ ಒಂದುಂಡು ವಿಘ್ನೇಶ್ ಅಣ್ಣ ಪೋಪನೆಗೆ ದುಂಬು ಇರೇನು ಅಡಿ ಮೇಲೆ ಮಂತ್ ಉಟ್ಕೊಂಡಿಗೆ ಅವು ಅತ್ತೆ ಇತ್ತೆ ಅಡಿ ಮೇಲೆ ಹಾಪರ್ ತೂಕ ಅಡಿ ಮೇಲೆ ಆಯಕಿರಡ ಬೈಟೆ ತೊಂದ್ರೆ ಎಂಚ ಪನ್ಪರ್ ತೂಕ ನಮ್ಮ ಇನಿತಾ ಒಂಜಿ ಟೂರ್ದ ರೂವಾರಿ ದಿಸ್ ಪರ್ಸನ್ ಏ ಎಂಚ ಕುಲ್ಲಲಿಯಾ ಎಂಚ ಕುಲ್ಲಲಿಯಾ ಐಸು ಮಂಡೆ ಬರೋದಾನೆ Song mixed by DJ Sanju. Yes.
ಎಂಚಿನ ಸೂಪರ್ ಸಾಯ್ತದ ಬದುಕಲ ಕಾತನು ಮಾರ ಸಾವು ಎಂಚಾಂಡ್ ಕಾಸು ಕೊರ್ನೆ ಎಂತ ಧೈರ್ಯ ಐತಿ ನಾನು ಬೆಲ್ಟ್ ಮಾಡಿದ್ರು ಯೊಬ್ಬೋ ಎಂಕ್ಲೆ ಬೀಜದ ಬಿದ್ದದ ದಕ್ಕನ ಮಾರ ಯಬ್ಬಾ ಎಂಕ್ಲೆಗೆ ಸಾಯ್ತದ ಬದುಕಲ ಕಾತಂಡು ಏರಾಂಡ ಮುಲ್ಪ ಪೋಡಿಗೆಡು ಬೊಕ್ಕ ಹಾರ್ಟ್ ಅಟ್ಯಾಕ್ ಪೇಷಂಟ್ ಬಂತ ಇತ್ತಂಡ ಹಾರ್ಟ್ ಪೇಷಂಟ್ಸ್ ಪೂರ ಇತ್ತಂಡ ತಮ್ಮಯ ಬರ ಲೈಕ್ ಮಾಡ್ಲಿ ಬೆಲ್ ಬಟನ್ ಒತ್ತಲಿ ಐಸ್ ಬೀಳ್ತಾಳೆ ಅಂದ ತುದ ಕಣ್ಣ ನೀರು ಒಯ್ದನ ಎಂಚಿನ ಮಾರೆ ಸತ್ಯ ಎರಗಂಡ ಪೋಡಿಗೆ ಎತ್ತಿನ ತಮ್ಮಯ ಪೋರ್ಚಿ ಎನ್ನ ಲೆಕ್ಕ ಪೋಡಿಗೆ ಎತ್ತಾಗ ತಮ್ಮಯ ಪೋರ್ಚಿ ಓರ ಬೀಜದ ದಕ್ಕಲ ಕಾತುಂಡು ಉಲ್ಟ ಪಲ್ಟ ಅಡಿ ಮೇಲೆ ಪೂರ ಅಂತ ಎಂಕಲ್ ಸಣ್ಣ ಪತ್ತೊಂದು ನೀನು ನನಗೆ ಗೊತ್ತುಂಟು ನಾನು ಲಾಕ್ ಮಾಡ್ತಿದ್ದಲ್ಲ ಯಾರಿ ತಲೆ ತಿರ್ಗಲೆ ಇಡಿ ಅಂತಂದಿಲ್ಲ ನಿಕ್ಲೆ ತಿರ್ಗ ಅವನೇ